ini Dooja sanmana undi akkada poster thoyeyanu aw nalante ಖುಷಿ ಅಂಡ್ ಕಂಬಳನ್ನು ತೂವರ್ಸು ಶುರು ಮಾಡ್ತೀನೇ ದೂಜ ಸಲಾದ್ ಆನ ರೇಸ್ ತೂದು. ಆತ್ಮೀಯ ವೀಕ್ಷಕರೇ, ನಿಖಿಲ್ನ ಸಪೋರ್ಟ್ಗೂ ಉಡಲ್ದಿಂದಿನ ಸೊಲ್ಮೇಲು ಎಂಗ್ಲ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ನಿಖಿಲ್ ಸಬ್ಸ್ಕ್ರೈಬ್ ಮಲ್ತನ ನನಾತ ವಿಡಿಯೋ ಮಲ್ಪರೆ ಎಂಗ್ಲ ಉಮೇದ್ ಬರ್ಪುಂಡು ವಯಸ್ಸ ಪುತ್ತೂರು ಧ್ವನಿಪನ ಮಾತಾ ವೀಕ್ಷಕರೇ ನಮಸ್ಕಾರ. ನಮ್ಮೈನಿ ವೇನೂರು ಪೆರ್ಮುಡ ಸೂರ್ಯಚಂದ್ರ ಜೋಡಕರೆ ಕಂಬಳ ಕೊಟ್ಟೋಡಲ್ಲ ನಮ್ಮೊಟ್ಟುಗುಳ್ಳರು ಪದವು ಕನ್ನಡಕ ದೂಜಾನ ಒಂಜಿ ಅಭಿಮಾನಿ ಇತ್ತ ಇಸ್ರೇಲ್ಡಾರ್ ಉದ್ಯೋಗಿ ಅದುಲ್ಲೇರು ರಾಯ್ಸ್ಟನ್ ಪಾಯಸುಲ್ಲೇರು ಅಂತ ಆರಡ ಪಾತೆರ್ಗ ನಮಸ್ಕಾರ ರೋಹಿತ್. ನಮಸ್ಕಾರ. ನಮ್ಮೈನಿ ಪದವು ಕನ್ನಡಕದ ಟೆಂಟೋಡಲ್ಲ ಇನಿ ವೇನೂರದ ಕಂಬಳಡ್ ದೂಜ ಗೊಂಜಿ ಸನ್ಮಾನ ಎಲ್ಲ ಮಲ್ತೊಂದುಲ್ಲೇರು ಇರು ದೂಜನ ಅಭಿಮಾನಿ ದೂಜನ ಬಗ್ಗೆ ಕಟ್ಟು ಪಾತೆರ ಕನ್ಲೆ ಒಂದು ಎಣ್ಣ ಮಸ್ತ್ ಖುಷಿ ಆಪುಂಡು ಈ ಟೆಂಟೆಡ್ ಬತ್ತದ ಪಾತೆರ ಬೊಕ್ಕ ಇನಿ ಎಣ್ಣ ಫಸ್ಟ್ ಟೈಮ್ ಕಂಬಳ ಬರ್ಪಿನಿ ಕಂಬಳ ತೂಪಿನಿ ಮಸ್ತ್ ಸಮಯದ ಈ ಅವಕಾಶ ತಿಕ್ಕದಜಿ ಅಂಡ ಐನಿ ಏನ ನಾನು ಬೆಳ್ತಂಗಡಿ ಬತ್ತಿನ ಹಿಡ್ದು ಮುಟ್ಟ ಐತಿನ ಹಿಡ್ದು ಮೂಲು ಬರ್ರ ಅವಕಾಶ ಅಂಡ್ ಬೊಕ್ಕ ಇನಿ ದೂಜ ಸನ್ಮಾನ ಉಂಡು ಎಕಡೆ ಪೋಸ್ಟರ್ ತೋಯನು ಅವ್ ನಲಂತೆ ಖುಷಿ ಅಂಡ್ ಅಂಚ ಎಕಡೆ ಬಣ್ಣ ಅನ್ನೇರ್ ತಿಕ್ಕೇರು ಓಲುಂಡು ಟೆಂಟ್ ಕೆನೇರ ಓಲುಂಡು ಬಂಡೇರು ಅಂಚ ನಾಡೊಂದು ಬತ್ತ ಅಂಚ ದೂಜನ ಒಂಜಿ ಫಸ್ಟ್ ಟೈಮ್ ತೂಪಿನ ಒಂಜಿ ಮಸ್ತ್ ಖುಷಿ ಆವೊಂದುಂಡು ಅಂಡ್ ಅಲ್ಲ ఆయన ಒಂಜಿ ಮಂಡೆ ಗುದ್ದ ಸಂಗೀತ ಪ್ರೇಮಿ ಎಂದು ಕೊಂಬುಕ್ ಒಂಜಿ ಮಂಡೆ ಆಡವನ ಸಂಗೀತ ಪ್ರೇಮಿ ಆವಡು ఆయన ಬಲ್ಪುನ ಕಂಬಳನ್ನು ತೂವರ್ ಶುರು ಮಾಡ್ತೀನೇ ದೂಜ ಸಲಾದ್ ఆయన ರೇಸ್ ತೂದು ದಯಪಂಡ ಎಂಕ್ಲೆ ಒಂಜಿ ಯೂಟ್ಯೂಬ್ ಲೈವ್ ಏಪ ತಿಕ್ಕುಂಡು ಆ ದಿನ ಹಿಡ್ದು ಎಂಕ್ಲೆಕ್ ಕಂಬಳ ಇಂಚಿ ನನ್ ಗೊತ್ತಾಂಡ್ ಇಜ್ಜಂಡ ಒಂಜಿ ಅವಕಾಶ ಇತ್ತಿಜಿ ತುವಾರ ಬೊಕೊಂಜಿ ಎಂಕ್ಲೆಕ್ ಮಸ್ತ್ ಈ ಲೈವ್ ತಿಕ್ಕನೈಟ್ ಅವರ ಯೂಟ್ಯೂಬ್ ಇತ್ತನೈಟ್ ಅವ್ರ ಎಂಕ್ಲೆಕ್ ಒಂಜಿ ಟೈಮ್ ಪಾಸ್ ಲ ಒಂದಿತ್ತುಂಡು ಎಂಕ್ಲೆಕ್ ಅವಳು ಶನಿವಾರ ಐತಾರ ಒಂದೇ ಬೇಲೆ ಕಂಬಳ ದೋಪಿನಿ ಬೇಲೆದ ನಡುಟ್ಲ ಯಾನ್ ಇಡೀ ತುವಾರ ಆಯ್ತಂಡಲ್ಲ ಪದವದ ಕಮೆಂಟ್ ಕೇಳೊಂದಿಪ್ಪೆ ಪದವದ ಸಾಲ್ ಬಣ್ಣಾಗ ಇಮಿಡಿಯೇಟ್ ಬೇಲೆ ಸ್ಟಾಪ್ ಆದ್ರೆ ಸಾಲೆಂಕ ತೂವಡ್ ಅಂಚ ಪದವಂದತ್ತು ಇಡೀ ಕಂಬಳ ಮಾತ ಇರ್ಲೇನಲ್ಲ ಅಂಡ ಸ್ಪೆಷಲಿ ಪದವ ಅವಾರ್ಡ್ ದೂಜ ಅವಾರ್ಡ್ ಇತ್ತೆ ಹೊಸ ಇರ್ಲ ಬೈದ ನನಂತೆ ಖುಷಿ ಹೊರ ಮಸ್ತ್ ಬೇಜಾರಂಡ್ ಹೊರ ದೂಜ ಹುಷಾರಿ ಜನ ಮಸ್ತ್ ಬೇಜಾರಂಡ್ ನಮ್ಮ ನಾವು ಮಸ್ತ್ ಅಭಿಮಾನಿ ದೂಜನ ಅಭಿಮಾನಿಲು ಉಲ್ಲ ಬೊಕ್ಕ ನಮ್ಮ ಅವರ ಎನ್ನದಿತ್ತ ಇಸ್ರೇಲ್ ದ ಪುದಾರಡು ದೂಜನ ಒಂಜಿ ಕಂಬಳಗೆ ಎಂಕ್ಲು ಜಪಡ ಆವಡು ಉಂದು ಆ ಮೂಮೆಂಟ್ ಅಂದ್ ದೂಜನ ಆ ಮೂಮೆಂಟ್ ಹುಷಾರಿ ಜಂದ ಬುರಿ ಅಂಚಂಡ ಆಯ್ಜವ ಅಂಚ ಇದು ಇಸ್ರೇಲ್ ಕಂಬಳ ತೂಪನ ಪಂಡಾರ ಏತ್ ಜನ ಪುರ ಒಟ್ಟು ಸೇರ್ದು ತೂಪಾರ ಎಂಚ ಉಪುರ ಮಲ್ಲ ಡಿಸ್ಪ್ಲೇ ಪೂರ ಪಾಡ್ದು ತೂಪಾರ ಡಿಸ್ಪ್ಲೇ ಒಂದು ಇಜ್ಜದ ಪಂಡ ಎಂಕಲ ಮಾತೆಲ್ಲ ಕೆಲವು ಸರ್ತಿ ರೂಮ್ ಇಜ್ಜಂಡ ಒಲ್ಲ ವೀಕೆಂಡ್ ತಿಕ್ಕನಾಗ 4 ಇಂಚ ಪಾರ್ಟಿ ಪುರ ಆಗೊಂದಿತ್ತಂಡ ಒಂಜಿ ಮೊಬೈಲ್ ತೂದು ಇಜ್ಜ ಟಿವಿ ಪಾಡ್ದು ಗಮ್ಮತ್ತು ಕೊಲ್ಲೊಂದಿಪ್ಪುವ ಅಂಚ ನಮಕ್ ಇಜ್ಜ ಟಿವಿ ಪಾಡ್ ತೂಪಿನ ಅಂಚಿನ ನಾವು ಅವಕಾಶ ಇಚ್ಚಿ ಅಂಚ ಹೊಸ ಪನ್ಲೆ ಎದುರ್ಲೆ ನಿಖಿಲ್ನ ದೂಜನ ಒಂಜಿ ಅಭಿಮಾನಿ ಯಾರು ಇಸ್ರೇಲ್ ಬರ್ತೀರ 5 ವರ್ಷ ಅದು ಬರ್ತನೆಗೆ ದೂಜಗೋಸ್ಕರ ಒಂಜಿ ಕಂಬಳದ ಒಂದಿತ್ತು ದಾದ ಪನ್ಪಾರ ದೂಜನ ಅಭಿಮಾನಿಗೆ ಫುಲ್ ಒಂಜಿ ಮಲ್ಲ ನಮಸ್ಕಾರ ಪಂಡ ಬಜಿ ಪದ್ಯಗ ತುಂಬುಡ್ದು ಒಳ್ಳೆ ಇಜ್ಜನ ಪುದಾರ್ಡು ದೂಜ ಬತ್ತಿ ಬಕ್ಕ ಎಂಗುಲ್ ಪಂಡತ್ ಊರಿಗೆ ಮಲ್ಲ ಪುದಾರ್ ಬಕ್ಕ ಅಭಿಮಾನಿಗಳು ಮಲ್ಲ ಪ್ರೋತ್ಸಾಹ ಉಂಡು ಖಾಲಿ ಎರು ಎತ್ತು ಬಲ್ತಿಲ್ಲ ನಮ್ಮ ಜನಪ್ರಿಯತೆ ಸಹಕಾರ ಮಲ್ತಂದ ಅಭಿಮಾನಿಗಳ ಮಲ್ಲ ಪ್ರೋತ್ಸಾಹ ಉಂಟು ಪೂರ ಈ ಅಭಿಮಾನಿಗಳ ತರದಗ್ಗವ ಒಕ್ಕ ಇನಿ ಸ್ಪೆಷಲಿ ಆದ ದೂಜ ಸನ್ಮಾನ ಉಂಟು ವೇನೂರ್ದ ಕಂಬಳೋಡು ವೇನೂರ್ದ ಜನಕ್ಕೆ ಬಾರಿ ಮಲ್ಲ ಸಂತೋಷ ಎಂಕ್ಲೆಲ್ಲ ಖುಷಿ ಆಯ್ತಾ ನಡುಟು ಎಂಕಲ ಎಲ್ಲೆ ಕಂಜಿನುಲ್ಲ ದೂಜನ ಮೆಗ್ಗೆನ ಕೊಡ್ಲೆಕ್ಕ ಅವು ದೂಜ ಲೆಕ್ಕನೆ ಒಂಜಿ ಪಾರ್ದು ನಮ್ಮ ಮೆಡ್ಲೆಲ್ಲ ಮಲ್ತದೇರು ನಲ್ಲ ಮೆದ್ದ ಮಲ್ಪ ಬಂಡೆಂಗ್ಲೆ ಭರವಸೆ ಉಂಟು ಅಂಚ ಪದಾರ್ನ ದೂಜನ ಪಿರಾವುಡ್ ಹಾಕಲು ಮೆತ್ತದ ಕೊಣೋಡ್ ಬಂಡೆಗೆಲ್ಲ ಆಶೀರ್ವಾದ ನಮ್ಮ ಪೂರ ಜನಕ್ಕೆಲ್ಲ ಒಗ್ಗಟ್ಟಿಡು ಇತ್ತದಿಂದ ಈಗೆಲ್ಲ ದೂಜನ ಒಂಜಿ ಪುದಾರ್ ಎಲ್ಲ ಮಿತ್ತುಕೊಂಡಪ್ಪ ಬಂದೊಂದು ದೂಜ ಬರೋಂದಿಲ್ಲೆಗೆ ಸಾದಿರೆ ಅಭಿಮಾನಿಗಳು ಪೂರ ಸಾದಿರೆ ಅವಳು ಬ್ಯಾನರ್ ಪಾರ್ದು ಬತ್ತ ಕಾತುಗುಲ್ದೇರೆ ಪೂರ ಮೆಟ್ಲ ಬ್ಯಾನರ್ ಇಲ್ಲ ದೂಜ ಅಭಿಮಾನಿಗಳು ಕೆಲವು ಜವನರು ಪೂರ ಜಂತೆ ಬಾರಿ ಸಂತೋಷ ಕುಲ್ದೇರಿ ರೆಸ್ಟ್ ಮಲ್ತಂದಿಲ್ಲೇರಿ ಅಕ್ಕಲ್ನ ಬಾರಿ ಪ್ರೋತ್ಸಾಹ ಉಂಟು ಎಂಕಲ್ನ ಅಭಿಮಾನಿ ನಮ್ಮ ಪೂರೆಲ್ಲ ಬೇಲೆದಾಗ ಬಂಡಿಜ್ಜಿ ಪೂರ ಒಂಜಿ ಕೂಡು ಕುಟುಂಬ ಐತೆ ಲೆಕ್ಕ ನಮ್ಮ ಜವನಿಯರ್ ಪೂರ ಹಿಂದೂ ಮುಸ್ಲಿಂ ಪೂರ ಜಾತಕುಲ್ಲೆ ಅಂಚ ಮೈಕ್ ಪಾತನ ಪಾತರು ಮೈಕ್ ಪಾತನ ಪಾತನ ಕುಲ್ಲೇರಿ ಅಕ್ಲೆ ಮತ್ತೆ ಗರಂ ಜಾಸ್ತಿ ಆಗ್ತದೆ ಕೋಲ್ಡ್ ಆಂಡ ಪಾತರು ಪಪ್ಪ ಟಿವಿ ತುಪ್ಪೇರು ಆರ್ಲ ಫಸ್ಟ್ ಟೈಮ್ ಬರ್ಪಣೆ ಇಲ್ಲ ಇವು ಎಂಗೆ ಒಂಜಿ ಖುಷಿ ಅಂಡಿತ್ತೆ ಜೂನಿಯರ್ ದೂಜೆ ಬೈದೆ ಮುರಾನಿ ಒಂಜಿ ವಿಡಿಯೋ ಅಂತೂಯೆ ಆ ಎಲ್ಲ ಸಂಗೀತ ಕೈ ಮಂಡೆ ಆಡೋದ್ಲೆ ಅವಂಜಿ ಖುಷಿತ ವಿಚಾರ ಜೂನಿಯರ್ ದೂಜೆ ಬೈದೆ ಎಂದು ಸಂಗೀತ
ಅಂದು ಮುರಾಡಿ ಒಂಜಿ ವಿಡಿಯೋ ಬರ್ತಿಂಡೆ ಎಲ್ಲ ತೂಯ ಅಂಚ ಸರಿ ಈರ್ ತುಪ್ಪಾರ ಕಂಬಳ ಬನ್ನಿ ರಡ್ಡು ಪಾತಾರ ಪನ್ಲೆ ಮೆಲ್ರಾಯ್ರ ಐತೆ ಬೆದ್ರಡಾರ ಪಾತಿರ್ದಿತ್ತ ಇರ್ಲ ತುಯ್ಯಾರು ದೂಜನ ಒಂಜಿ ಅಭಿಮಾನಿ ಇಸ್ರೇಲ್ದಾರ್ ಅಂದ ಅವಲಾಂಡ್ ಬೇರೆ ಮಂದಿತ್ತೇರಿ ಆಕ್ಲ ಖಂಡಿತ ಬರ್ಪೇರಿ ಒಂಜಿ ನಾನು ಒಂಜಿ ದೂಜನಂಚಿನ ಒಂಜಿ ಇರುಮಲ್ ಪಡಂದ ಆಸೆ ಇತ್ತುಂಡು ಐಕೋಸ್ಕರ ಇಂಕ್ಲೊಂಜಿ ಪಂದಿತ್ತ ಬರ್ಬೋಲೊಂಜಿ ಕಮಲ ತಾವೇರಂದ್ ಪಂಟೆ ಇಜ್ಜಿ ಕೂಡ ಇರು ಕಟ್ಟುವೇರಂದ ಒಂಜಿ ಎಂದಿತ್ತ ಮನಸ್ಸು ಎರಡು ಬಂದಿತ್ತೆ ಕಟ್ಟುವೇರೆ ಬಂದಿತ್ತೇರು ಈ ವರ್ಷನೇ ಕಟ್ಟಿದ ಒಂಜಿ ಫಸ್ಟ್ ಕರಕ್ಕಿ ಜಪ್ಪುನಾಗ ಇಂಕ್ಲು ಮೆಡ್ಲು ಮಲ್ತ ಒಂಜಿ ಇಂಕ್ಲು ಅವಲ ಮೆಡ್ಲು ಮಲ್ತಿ ಮಂಡ ದೂಜ ಅಭಿಮಾನಿ ಬಲಾಗ ಟೀಮ್ ಗುರ್ದು ಮೆಡ್ಲು ಮಲ್ತ ಬುಧಾರಡ್ ಅವು ಬುಧಾರಡ್ ಇಂಗ್ಲೇಕ್ ಫಸ್ಟ್ ಮೆಡ್ಲು ಅವಲ ನಸೀಬ್ ಲಕ್ಕಿ ಮಂಡ ಅವಳು ದೂಡ ಸುರುತ ಸಾಲ ಇಂಕ್ಲ 13:50 ಬಾರ್ದನ್ ಸುರುತ ಸಾಲ ಇಂಕ್ಲೆ ಸಾಲಡ್ 13:50 ಬಾರ್ದನ್ ಅಪ್ಪ ನಮ್ಮ ಮಸ್ತೇನ ಬಂಡೆ ಇಂಚಿನ ಮಾರ ಕಂಜಿ ಶೋಕ್ ಪಾರಂದಿತ್ತು ಪಾರಂದಿ ದೈಕೊಂಡೆ ಅಮಾಸರು ಹೊಡ್ತಿ ಕಂಜಿ ಪಾರು ದುಂಬಾಗನ್ ಅಂಡಿ ಆನೆ ಇಂಕ್ಲೇಕ್ ಬೊಕ್ಕ ಫೈನಲ್ ಬಂದ 11:84 ಬರ್ತದ ಮೆಡ್ಲ್ ಮಂತ್ ಕೊಡ್ತಾನೆ ಇಂಕ್ಲೇಕ್ ಅವ ಮಾತ್ರ ಇಂಕ್ಲ ಆನಿತ್ತ ದಿನ ಇಂಕ್ಲ ಮದೆ ಪರಿಚಿ ನಾನ ದಯಮಂಡ್ ಅವಳ ದೂಜನ ಪುದರ್ಡ್ ನಮಗಿಡೆ ಐತೆ ಅವು ಮಸ್ತ್ ಖುಷಿ ಇಂಕ್ಲೇಕ್ ಮಸ್ತ್ ಜನ ಬಂದಿರು ನಿಖಲೊಂಜಿ ದೂಜನ ಬುದರ ಗಿಡ ಇರತ್ತೆ ದೂಜನ ಒಂಜಿ ಬುದರ್ ರೂಪಾಯಿ ನಾನು ನಿಕ್ಲೆ ಕಂಟಿನ್ಯೂ ಮೆಡ್ಲ ಅವಡಂದು ಮಸ್ತ್ ಅಭಿಮಾನಿಗಳು ಬಂತು ದೂಜಗ್ಲ ಮನೆಯವರ ಸಾಲಡ್ ಬಾರ್ನಾಗ ಪ್ರವೀಣ್ ಕೋಟ್ಯಾರನ ಗಿಡನಾಗ ಚಾನ್ಸ್ ಬಾರಿ ಜಾಸ್ತಿ ಟೈಮ್ ಗೆತ್ತದು ಫೈನಲ್ ವಿನ್ನರ್ ಕರಿಂಜಡ ನಾವು 17 ಪಾರ್ದು ಅವಾಗ ಸೆನ್ಸರ್ ಫುಲ್ ಕರೆಕ್ಟ್ 17 ಚಿಲ್ಲರ್ ಪಾರ್ದು ಫೈನಲ್ ಫೈನಲ್ ಮೆಡ್ಲ ಅಲ್ದೆ ಅದೇ 17 ಪಾರ್ದು ನೀರು ಫೈನಲ್ ಬರ್ಕೊಂಡು ಮನ ಒಂಜಿ ವಿಚಿತ್ರ ಆರೆ ಕಡೆಗಳು ತಿಕ್ಕಿರು ಆರ್ ಬಂದಿರ ಇಸ್ರಾಯಲ್ ಎಂಕ್ಲೆ ಬಣ್ಣ ಸೋರು ಗೊತ್ತಿತ್ತಿಜೆ ಅಂಡ ತೂಲ್ ಎಂಕ್ಲ ದೂಜನ ಪುತಾರು ಅಡೆಮುಟ್ಟ ಬೋಡ ಕಾರಣ ಈಗ ದೂಜ ಕಂಬಳ ತುಯರ ಕಾರಣನೇ ದೂಜೆ ಅಂತ ಬಂಡೇರು ಐಡ್ ಜಾಸ್ತಿ ಅದ ಕೊಡ ನಮ್ಮ ಅಂದಾತಿ ದೂಜೆ ಓಲ್ ಪಂಡಲ ಎರ್ನ ಸ್ಟೋರಿ ತೊಂಡಲ ದೂಜನೆ ಉಪ್ಪುನ ಐಟ್ ಇನ್ನಿಲ್ಲ ತೊಲೆ ಮಸ್ತ್ ಅಳ್ತದ ಬತ್ತ ಪೂರ ಬ್ಯಾನರ್ ದೂಜನೇ ಉಪ್ಪುನು ದೂಜಲ ಐಟ್ ಕಾರ್ಲದ ಮುಖೇಶ್ ಇತ್ತಂಡ ಆಯ್ತು ಮಾತೋಡು ಕಾರ್ಲದ ಮುಖೇಶ್ ಉಲೇಡ್ ದೂಜೆ ಶ್ರೀನಿವಾಸ್ ಗೌಡ್ ಗಿಡ ಪುನ ಆ ಫೋಟೋ ಆ ಮೂಲೆ ಏಪಿ ಮೆಡ್ಲಾತನ ಈ ಕಾನಿ ಒಂದು ಖುಷಿ ಪುಣಿಂಗ್ಲ ಒಂದು ತೂನಾಗ ಒಂಜಿ ಫಾರ್ನ ರೀತಿ ಅವಳಿಗಿತ್ತ ಕಂಜಿಲ ಅಂಚನೆ ಸೇಮ್ ನಮ್ಮ ಒಂಜಿ ಈ ಕಂಜಿ ಒಂಜಿ ಉಡುಪುನ ಕಂಜಿಲ ಸೇಮ್ ದೂಜನ ಅಂಚನೆ ಒಂಜಿ ಫಾರನ್ ಉಂಡು ಒಕ್ಕ ದಾದ ಬಂಡ ಒಂಜಿ ಒಂಜಿ ಕೊಂಬು ಸೊರಗಿನ ಒಂಜಿ ಅವಳ ಮಂಡ ಹಾಕೊಂಡುಂಡು ಅಂಚನೆ ಅವಳ ಒಂಜಿ ದೂಜನ ಅಂಚೆ ಒಂಜಿ ಮಲ್ಪೋಡ ಬಂದ ಒಂಜಿ ಆಸೆ ಉಂಡು ಪೂರ ದೇವರ್ನ ದೂಜ ಬರ್ಪೆ ಅಂತೆ ಪೊರ್ತುಗು ಬರ್ಪೆ ಬರಂದಿಲ್ಲ ಬಿದಾಡಿ ಇಲ್ಲಾರ್ದು ಒಂದೇ ಬೇತೆ ಬರಂದಿಲ್ಲ ಅವಡು ಮಾತಾಡಗಳ ಧನ್ಯವಾದ ಪದವು ಕರ್ನಾಟಕದ ದೂಜನ ಅಭಿಮಾನಿಯರು ಇಸ್ರೇಲ್ ಹಿಡಿದು ಬರ್ತದೆ ನೀವು ಕಂಬಳ ತೂಯರ ಫಸ್ಟ್ ಟೈಮ್ ಕಂಬಳ ತೂಯರ ಬರ್ಪಣ ಫಸ್ಟ್ ಟೈಮ್ ಮತ್ತೆ ಮೊಬೈಲ್ ತೂಂದಿತ್ತಾರೆ ರಿಯಲ್ ಆದ ತೂಪನೆ ಫಸ್ಟ್ ಟೈಮ್ ಅಂದ ಅವಲ ಇನಿ ಇರ್ನ ಫೇವರೇಟ್ ಇರು ದೂಜಾಗ ಸನ್ಮಾನ ಎಲ್ಲ ಒಂದು ಎಂಗ್ಲಡ್ ಪಾತ್ರ ಮಸ್ತ್ ಥ್ಯಾಂಕ್ಸ್ ಧನ್ಯವಾದ ಇರ್ನ ಚಾನೆಲ್ ಮಸ್ತ್ ಎಡ್ಡೆ ಅವಾರ್ಡ್ ಓಕೆ ಥ್ಯಾಂಕ್ ಯು ನೀರು ಚಾನಲ್ ನನ್ನ ಆತ ರೈಸ್ ಆಯ್ನಾತ್ ಬೇಗ ನನ್ನ ಚಾನಲ್ ಬಾರಿ ಮಿತ್ತು ಬೋಡಿ ಹೌದು ಓಕೆ ಥ್ಯಾಂಕ್ ಯು ನಿಕ್ಲ ಬರೋ ಸಪೋರ್ಟ್